ಹಲೋ ಎವ್ರಿವನ್, ವೆಲ್ಕಮ್ ಟು ಮೈ ಚಾನಲ್. ಯಾನೇನೆ ಚಿಕನ್ ದಮ್ ಬಿರಿಯಾನಿ ಮನ್ಪೊಡೊಂದುಲ್ಲ. 1.5 kg 1 kg 1/4 kg 1 kg 250 ಜಾಸ್ತಿ ಉಪ್ಪು 1/4 ಉಪ್ಪು. ಆ್ಯಂಡ್ ಫಸ್ಟ್ ಮ್ಯಾರಿನೇಟ್ ಮಲ್ಪುಗ ಇನಿ ಇಲ್ಲಾಗ ಗೆಸ್ಟ್ ಬರ್ಪೇರೆ. ಚೂರು ಖಾರ ಪೌಡರ್ ಪಡೋದಲ್ಲ ಮುಂಚಿದ ಪುಡಿ, ಬಿರಿಯಾನಿ ಪೌಡರ್ 2 ಸ್ಪೂನ್, ಚೂರು ಪೆಪ್ಪರ್, ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಚೂರು ಟರ್ಮರಿಕ್, ಚೂರು ಸಾಲ್ಟ್ ಪಡೋದಿಲ್ಲ, ಬೊಕ ಚೂರು ಮ್ಯಾರಿನೇಟ್ ಮಾಡ್ತಾರೆ ಕೊಜಾಪ್ ಪಡೋದಿಲ್ಲ. నేను 30 minutes ದಿಯೋಡು ಶೋಕುಟ್ ಕೈಟೆ ಮನ್ಪೆ ಪಂಡ ಒಂದು ಪೀಸಸ್ ಜಾಸ್ತಿ ಉಂಡು ಸ್ಪೂನ್ ಡಾಪುಚ್ಚು ಮನ್ಪರೆ ಕ್ಲೀನ್ ಆದ ಮಿಕ್ಸ್ ಮಂತದ 30 minutes ದೀಕ ಇತ್ತೆ. ಬಾಸುಮತಿ ರೈಸ್ ತೊಂದೆ 1 kg ಅಯ್ನ 15 minutes ನೀರ್ದು ಕಳೆದು ನೆನೆ ಆಡ ಒಂದು 15 minutes ಸೋಕವಡು ಐತೆ. ಸ್ಟೌಟು ನೀರು ದಿಯೋಡು ಒಂದು ಕೊದಿಯೋಡು ನೀರು ಕೊದಿನಾಗ ಈ ಅರಿನ 75% ಬೇಯ್ಪೋಡು ಬೊಕ್ಕ 30% ನೆಟ್ ದಮ್ಮುಡು ಬೇಯ್ಪಂಡ ಅಂಡ ಇದನ್ನಕ್ಕೆ ಚೂರು ಉಪ್ಪಾಡ್ಗ ಚೂರು ಟರ್ಮರಿಕ್ ಬೊಕ ಚಕ್ಕೆ ಅನಾನಸುವ ಬೊಕ ಒಂಜಿ ಏಲಕ್ಕಿ ಪಡೆ ನೀರು ಕೊದಿಯೋಡು ಕೊದಿದು ಅರಿಯನ್ನು ಪಾಡ್ದು ಇತ್ತೆ ಬಾಣಲೆ ದಿಯೋಡು ಚೂರು ತುಪ್ಪ ಪಾಡುವೆ ಒಂದು ಈರುಳ್ಳಿ ಬ್ರೌನ್ ಕಲರ್ ಏನೇಟ ಫ್ರೈ ಮಾಡ್ಕೊಡು ಬಿರಿಯಾನಿಗೆ ಪಾಡ್ರೆ ಅಂದರೆ ಇದು ಬೇಯೋಡು ಈ ತಂಡೆ ಯಾರು ಬೊಕ್ಕ ದಮ್ಮುಡು ಬೇಪಗ ದಮ್ ದೀಕ ಬೊಕ್ಕ నేను నెక్ ఫిల్టర్ మనుపుగా ಇತ್ತೆ ಗೋಡಂಬಿ ದ್ರಾಕ್ಷಿಲ ಈ ಈರುಳ್ಳಿಗೆ ಪಾರ್ಬುಕ್ಕ ಇಂದುಲ ಫ್ರೈ ಆವಡು ಒಟ್ಟಿಗೆ ಒಂದು ಈರುಳ್ಳಿ ಬ್ರೌನ್ ಆವೊಂದುಂಡು ಇದು ಒಂಚೂರು ಬೆಚ್ಚಂಡೆ ಯಾರು ಬೊಕ್ಕ ಐಟೆ ಬೇಯ್ಪುಂಡು ಐಟೆ ಫ್ರೈ ಹಾಕೊಂಡು ಒಂದು ಆತಂಡು ತಿರ್ತದಿಕ್ಕ ಇತ್ತೆ ದಮ್ ಬಿರಿಯಾನಿ ಮಲ್ಪುಗ ಚೂರು
ತುಪ್ಪ ಪಾಡೊಂದುಲ್ಲ ತುಪ್ಪಗೆ ಮ್ಯಾರಿನೇಟ್ ಮಂತನ ಚಿಕನ್ ಪಾಡೊಂದುಲ್ಲ ಚಿಕನ್ ಒಂದು 5 ನಿಮಿಷ ಶೋಕುಡು ಫ್ರೈ ಆವಡು ಇತ್ತೆ 5 ಮಿನಿಟ್ಸ್ ಚಿಕನ್ ತುಲೆ ಕೊದಿಯೊಂದುಂಡು ನೆಕ್ ಒಂಜೊಂಜಾದ ಪಡೋನ್ ಬರ್ಕ ಇತ್ತೆ ಒಂಜೊಂಜಿ ಲೇಯರ್ ಪೌಡು ಇತ್ತೆ ಕಡೆ ಬೇಪೈನ ಬಾಸುಮತಿ ರೈಸ್ ಪಡೋದಲ್ಲ ಒಂದು 60% ಬೇಯ್ಪದೆ ಒಂದೊಂದು ಲೇಯರ್ ಪಡ್ಗ ಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಸೊಪ್ಪು ಚೂರು ಈರುಳ್ಳಿ ಒಂದು ಟೊಮೆಟೊ ಬೊಕ್ಕ ಚೂರು ಈರುಳ್ಳಿಲ ಗೋಡಂಬಿಲ ದ್ರಾಕ್ಷಿಲ ಮಿತ್ತ ಅಂಕನೆ ಪಿರಂದಿ ಲೇಯರ್ ಪಡ್ಗ ಇತ್ತೆ ಚೂರು ಮುಂಚಿದ ಪುಡಿ ಚೂರು ಜೀರಿಗೆ ಪುಡಿ ಗರಂ ಮಸಾಲ ಬಿರಿಯಾನಿ ಪೌಡರ್ ಇಂಚನೆ ಒಂದೊಂದು ಲೇಯರ್ ಮಂತ ಒಂಬರುಡು ಇತ್ತೆ ತುಪ್ಪ ಪಿರ ರೈಸ್ ಉಪ್ಪು ಬೋಡನ್ನು ಚೂರು ಪಾಡೋಂಗ ಚೂರು ಉಪ್ಪು ಪಾಡೋಂಗ ಚೂರು ಕೊತ್ತಂಬರಿ ಸೊಪ್ಪು ಇಂಚಿನ ಒಂದೊಂದು ಲೇಯರ್ ಮಂತದ್ದು ಯಾಕಡೆ ಫಿಲ್ಟರ್ ಮಂತಿನ ನೀರು ಅವೇ ರೈಸ್ದ ಒಂಜಿ ಗ್ಲಾಸ್ ಪಾಡ್ಗ ಪಾಡದು ಇಂಚ ಇದು ದಪ್ಪ ತವದೆತ್ತ ನೋಡು ಇದು ಬೆಚ್ಚವಾಡು ಇದು ಇಂಚ ಕಾವಲಿ ದಿಯೋಡು ಒಂದು ಬೆಚ್ಚವಡು ದಪ್ಪದ ಕಾವಲಿ ದೆತ್ತೊನ್ಲೆ ಒಂದು ಬೆಚ್ಚ ಇಬ್ಬೊಕ್ಕ ಪಾತ್ರನ ಇಂಚ ದಿಯೋಡು 45 ಮಿನಿಟ್ಸ್ ಸಿಮ್ಡ್ ಬಿರಿಯಾನಿ ರೆಡಿ ಮನ್ಪೊಡು 45 ಮಿನಿಟ್ಸ್ ಐಕ್ ಇಂಚ ಟವಲ್ ಟೈಟ್ ಕಟ್ಟೋಡು ಗ್ಯಾಸ್ಗೆ ತಾಗನ್ಲೆಕ್ಕ ಸ್ಟವ್ಗೆ ತಾಗನ್ಲೆಕ್ಕ ಟೈಟ್ ಕಟ್ಟದ 45 ಮಿನಿಟ್ಸ್ ಸಿಮ್ಡ್ ಬೇಪೋಡು ದಮ್ ಬಿರಿಯಾನಿ ರೆಡಿ ಆತಂಡು ನಿಕ್ಕೆಲ್ಲ ಇಲ್ಲಡವ್ರೆ ಟ್ರೈ ಮನ್ಪುಲೆ ಯಾನ್ ಪನ್ಲೆಕ್ಕನೆ ಮನ್ಪುಲೆ ಲೈಕ್ ಮನ್ಪುಲೆ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಸಪೋರ್ಟ್ ಮನ್ಪುಲೆ ಎಡ್ಡೆಡ್ಡೆ ರೆಸಿಪಿ ದೊಟ್ಟಿಗೆ ಯಾನ್ ಪಿರ ಬರ್ಪೆ ಥ್ಯಾಂಕ್ ಯು.